ಮದುವೆದಲ್ಲಿ ಬೈದ ಪೂರ ಪೋತೇರು. ಸಣ್ಣ ಐಸ್ ಕ್ರೀಮ್ ತಿನ್ನೋದು. ಏ ಏ guys, welcome back to my YouTube channel. ಬುಕ್ಕ ಮಾತ ಎಂಚೊಲ್ಲರು ತುಲೈತಾನು ದೂರ ಪೋಂದಿಲ್ಲ ಪಂಡ ರಿಸೆಪ್ಷನ್ ಪೋಂದಿಲ್ಲ. ಅಂಚಿತೆ ಬೇಗ ಬೇಗ ಪಿದಡುಂದಿಲ್ಲ. ಇನ್ನೊಂಚೂರು ದೊಂಬುಂಡು. ಅಂಚ ಅದು ಪೋಯಲುಗ್ ಸ್ಟೆಪ್ ನಾನು ಬರ್ಸ ಪತ್ರ ಪೋಪುಜಿ ನಿಂತೆ ಅನ್ನ ದೊಂಬುಂಡು. ಅಂಚಿತೆ ಪೋಪು ಇತ್ತೆ ತುಲೆ ಒಂಜಿ ಮುರಣಿ ಮೆಹಂದಿನಿ ಮೆಹಂದಿ ಒಂಜಿ ಮೂಜಿ ದಿನಲ ಆತು. ಆತು ಬೇಗ ಪೋಂಡು ತುಲಿ ಇತ್ತದ ಮೆಹಂದಿ ತುಲೆಗೆ ಏತ್ ಬೇಗ ಪೋಪು. ಅಂಚಿತೆ ಅಂತ ಪಿದಾಡು ಇತ್ತೆ ಪಾ ತುಲೆ ಲೆತ್ತೊಂದುಲ್ಲೇರೆ. ನಾನು ಆಯ್ತು ಅಲ್ಪ ತಿಕ್ಕ ಪೋಯಿ ಸಿಕ್ಕೆಟ್ ಹಚ್ಚಿದ್ಲೆ ಸಣ್ಣ ತುಲೆ. ಹಾಯ್ ಆಯ್ ಆಯ್. ಯಾನ್ ಕೋಡೆ ಡ್ರೆಸ್ ತೆತ್ತಿನ ಹತ್ರ ಪೊಸತ್ತೆ ಇತ್ತೆ ಪೋಯಿ ನನ್ನ ಸಿಕ್ಕಿಬಿಡು ಚಿನ್ನು. ಪಪ್ಪ ಸರಿ ಆತನೆ. ತುಲೆ ಮದುವೆದಲ್ಲಿ ಬೈದ ಪೂರ ಪೋತೇರು. ಮಂದೊಂದುಲೇರು ಮಾತೆರ್ಲ ಬೇಗ ಬಡ ಒಂದುಂಡು. ಸಣ್ಣ ಐಸ್ ಕ್ರೀಮ್ ತಿನ್ನೋದು. ಏ ಪೂರ ಪೋಯೇರು. ನಾನು ನಮ್ಮಲ್ಲ ಪಿದಾಡ್ನಿ ಚೂರು ಕೊಡ್ತಾನಾಗ ಪೋತೇರು ಮಾತೇರು. ನಾನು ಬರ್ಸವ ತೋಜಿದ್ದೆ. ಅಂಚೆ ಬೇಗ ಪೋ ಹೊಡಿತೆ ಅಂಡ್ ನೆನಪಂದೊಂಜಿ ರಿಸೆಪ್ಷನ್ಗೆ ಬತ್ತೆ. ನಾನಿಲ್ಲ ಬಯ್ಯಲೆ ಇದೇನಿಲ್ಲ ತೋಡ್ ದಾದ ಅಂಡ ಪೋಪು ಇಚ್ಚಿ ಬರೋದುಂಡು. ತುಳಿ ತೆಂಚ ಪೋಪುಂದಿಚ್ಚಿ ತೆಂಚ ಪೋಪು ಗೊತ್ತಿಜ್ಜಿ. ಯಾಕಡೆ ಬರ್ಸಿಜ್ಜನ್ ಬಣ್ಣಾಗ ಅಂಚಾಗ ಅಂಚನೆ ಕೊಂಡೈತದೆ. ಇತ್ತೆ ಜಂಪನಾಗ ಬರ್ಸ ಉಂಡ ಅಂತ ಅಮ್ಮ ಬರ್ಸ ಬರ್ಸ ನಂದಾಗಿಲ್ಲದ ಎಂಚ ಪೋಪು ಅಮ್ಮಗೆ ಇಷ್ಟ ಇತ್ತು. ಕಾರ್ ಬರ್ಪಿಜರ ಅದು ವೀಡಿಯೋ ಪೂರ. ಬತ್ತ ದಾನೋ ಪುಣ್ಯಡು ಅಲ್ಪ ಪೂರ ಬರ್ಸ ಬರೋಂದಿತ್ತೇನು ಫುಲ್. ಎಂಕಲ್ ಮದಿಮೆಗ್ ದೂರ ಪೋಯಿನ ಪಂಡ ರಿಸೆಪ್ಷನ್ ಅಲ್ಪ ಎತ್ತಿನ ಪಂಡ ಸುರತ್ಕಲ್ ಕಾಟಿಪಲ ಅಲ್ಪ ಎತ್ತಿನ ದೂರ ಎತ್ತೇಂಡು. ಅಂಚಾದ ನಮ್ಮ ಪೂರ ಬಸ್ಸಟ್ ಪೋಯಿನಿ. ಬಸ್ಸಟ್ ಪೋದು ಕೊಡೆಯನ್ನು ಬುಡ್ದು ಪೋತೀನಿ. ಅಲ್ಪ ಫುಲ್ ಬರ್ಸ ಅಣ್ಣ ನಮ್ಮ ಒಂಜಿ ಚಂಡಿ ಹಚ್ಚ ಒಂಜಿ ಬಾಗಿ ಬಸ್ಸಟ್ ಜಪ್ಪಣಗಳತ್ತೆ ಪಣ್ಯ ಅಂತೀನಿ. ಬುಕ್ಕ ಬಸ್ ಸ್ಟ್ಯಾಂಡ್ ಉಂತೆ. ಬಸ್ ಸ್ಟ್ಯಾಂಡ್ ಚೂರು ಪಡ್ತಾನೆ ಬಸ್ ಬಪ್ತೇಂಡು. ಇತ್ತ ಚೂರು ಬುಡ್ತುಂಡು. ಜನ ಮಾರಿ ಬರ್ಸ ಬೈದಿನ ಅವಳ ಜಾಲಿ ದಾದ ಪಂಡ ಯಾನೋ ಎಕಡೆ ದೊಂಬಿತ್ತು ಕಾಂಡ. ಅಂಚ ಕುಂಟು ಪೂರ ಪಾಡ್ದಿತ್ತೆ. ಅಂಚ ಬುಕ್ಕ ಪೋಣಗ ಬಲ್ಲಡು ಪಾಡ್ದಿತ್ತೆ. ಪಾಡ್ದು ಪೋಯಿನಿ ಮೆಗ್ದಿನಕಲ್ ದಾದ ಮಂದೀವನ ಅಲ್ಪಣೆ ದೀತೀನಿ ಉಪ್ಪಡು ಬಂದು. ಇತ್ತೆ ಬರ್ಸಗ ಫುಲ್ ಬೊದಲ್ದು ಪೋತು ಪಿರ ದೆಕ್ಕುಲೆ ಕಾಂಡು. ಅಂಚೆ ನೀ ಗಾಳಿ ಬತ್ತೆ ಬಲ್ಲಂಡು ಯೂನಿಫಾರ್ಮ್ ಪಾಡ್ತ ಅವಳರಾದು ಪೋತುನು ಮಂಡೆ ಬೆಚ್ಚ ಅಂತ ಪಿರ ದೆಕ್ಕೊಡಿ ಯಾನ್. ಅಂಚ ಅದು ಇತ್ತಿತ್ತುಲ ಅಮ್ಮ ಬೊಬ್ಬೆ ಪಾಡೊಂದುಲ್ಲೆ ರ್ಯಾಬಿಗೆ ತಿಂಡ್ರೆಜ್ಜಿ ಪಂಡದು. ಅಂಚ ಇತ್ತಿತ್ತುಲ ಇಂಚ ಪೋದು ಬತ್ತು ಅಮ್ಮ ತೋಂಡು ದೂರ ಪೋದು ಬತ್ರ ಪಚ್ಚುನೆ. ಇಂಚ ಎಂದು ಕೋಣೆದಿತ್ತೀನಿ ಡ್ರೆಸ್ ಪೊಸತ್ತು ಚೂರು ಪಿಸ್ತಕಲ ಒಂದು ಒಂಚೂರು ಬೇತಲೆಗ ತೋಜುಂಡು. ಅಂಚಿತ್ತೆ ಹಂಡು ನಾನು ಇದು ಒಂಚೂರು ಚಾಯ್ ಒಂಜಿ ಪರೋಡು ಫಸ್ಟಿಗೆ ಬಾ. ಬಯ್ಯ ಏತ್ ಗಂಟೆ ಹಂಡು ಪಣ್ಣ ದಾದಪ್ಪ 4 ಗಂಟೆ ಒಂದು ಬತ್ತುಂಡು. ತುಳಿ ಏತ್ ಗಂಟೆ ಪೋತೆ 4 ಗಂಟೆ ಅಂಡು. ದೂರ ಅಲ್ಪ ಬಸ್ಸಲ್ಲಿ ಹೆಚ್ಚಾಂಡು. ಅಂಚಿ ಬಸ್ ಕಮ್ಮಿ ಅಂಚಾದ್ ಇತ್ತ ನನ್ನ ಬಾ ಕುಜಾಲ್ ಪೂರ ಚಿಕ್ಕ ಚಿಕ್ಕ ಆತುಂಡು ಫುಲ್. ಅಂಚ ಒಂಜಿ ನೆನಪಂದೆ ಪೋಯ್ ಯಾನ್ ಪೋಪುಜಿಂದೆ ಪಂದೆಂತೆ ಎನ್ನದಿತ್ತೆ. ಅಮ್ಮನಕ್ಲು ಮಾತ್ರ ಪೋಡಂದು ಬುಕ್ಕ ಅರ್ಲ ಎತ್ತಿತ್ತಾರೆ ಅಕ್ಕ. ಅಂಚಾದ್ ಪೋಯಿನಿ. ಬುಕ್ಕ ಬರ್ಸಲಿತ್ತ. ಅಂಚಾದ್ ಬುಕ್ಕ ಪೋದು ಬರ್ಕಂದು ತುಲೆ ಮೆಹಂದಿ ಮೆಹಂದಿ ಪೂರ ಪೋತುಂಡು. ತುಲೆ ರಡ್ಡೇ ದಿನ ಏನು ಪಾಡ್ದು ಪಾಡ್ ತುಲೆ ಇಂಚ ಪೋದು ಆತುಂಡು. ಏತ್ ಬೇಗ ಪೋಪುಂಡು ದುಂಬು ಒಂಜಿ ವಾರನ್ಲ ಉಪ್ಪುಂಡು. ಇತ್ತು ತುಲೆ ಅನೈಕೆ ಮೆಹಂದಿ ಇಪ್ಪುಜಿ. ಪೋಣಗ ಒಪ್ಪುನಗ ಖುಷಿ ಆಪುಂಡು. ಮೆಹಂದಿ ಪೋಣ ಬೇಜಾರ ತುಲೆ ಇಂಚ ಗಲೀಜಾಂಡತ. ಇಮೆಗ್ ದೀತಿಜಿ ಇಮೆಗ್ ಮಾತ್ರ. ತುಲೆ ಬೊಬ್ಬೆ ಪಾಡೊಂದುಲ್ಲೇರು ಇಲ್ಲಾಡು. ಯಪ್ಪ ಕೇನೊಂದು ಪುಡಿಕ್ಲೆ ನೆನ ಮುಲ್ಪ ಒಂಚೂರು ಕಲೆ ಅಂಡು ದಾದ ಗೊತ್ತಿಜ್ಜಿ. ಕಜ್ಜಿಪುದ ಕಲೆ ತೋಜುಡು ಸೈಡ್ ರಾಂಡು ಉಲ ಪೋಂಡ ಯಾರ್ದು ಜನ ಡ್ರೈವರ್ಸಿಗೆ ಕೊರೋಡು ಯಾನ್ ತೂತಿಜಿ ಅಂತೆ ತೂಯಿನಿಂದ. ಮುಲ್ಪ ಒಂಚೂರು ಜಸ್ಟ್ ಆತುಂಡು. ಕಜ್ಜಿಪುದನೆ ಕಜ್ಜಿಪುದ ಕಲೆ ಪೋಪುಜ ಉಲ ಉಂದು ದಾನೋ ಪೋಪುನೆ ಲಕ್ಷಣ ಡಿಜ್ಜಿ. ನಂಬುಡು ಆಲಾಂಡ ಅಮ್ಮನೆರೊಂದುಲ್ಲೆರ್ ಕಂತದ ಒಂಜಿ ದಿನ ಐನಾತ್ರ ಆತಪ ಕಾಲ್ ಮಂದ ಅವು ಗೊತ್ತಾವಂದಿಜ್ಜಿ. ಅಂದಾತೀನಿ. ಆಂಡ ಇಂಚಾಂಡ್ ಗೊತ್ತಿಜ್ಜಿ. ನನ್ನ ಮಾತು ಬರ್ ಮಾತದ ಬುಕ್ಕ ಚೂರು ಪರ್ತು ಬರ್ಸ ಬರ್ಸಿತ್ತೊಂದು ಚೂರು ಬುಕ್ಕ ಅನಗ ಅರ್ಧದ ಪಾಡ್ಗ ಅಂದ್ ಬತ್ಲೆಕನ ಅರ್ಧ ಪಂಡರ ಗಲೀಜ್ ಪಿರ ಏರಿ ಎಲ್ಲ ಅಂದ್. ಆ ಅಂಚೆನೆ ಎಂಕಿತ್ತ ಕಾಲೇಜ್ ಸ್ಟಾರ್ಟ್ ಆದನು, ಕಾಲೇಜ್ ಸ್ಟಾರ್ಟ್ ಆದ ಆಂಡ್ ಒಂಜಿ ವಾರ ಒಂದು ಬತ್ತಿಂಡು. ಇತ್ತೆ ಮಾತ್ರ ಮಧ್ಯಾಹ್ನ ಮುಟ್ಟೆ ಎಂಕ್ಲೆಗ್ ಆತ ಮೂಜೆ ಕ್ಲಾಸ್ ಉಪ್ಪುನಿ. ಅಂಚ ಇತ್ತೆ ಕಾಲೇಜಿಗ್ಲ ಪೋಡು. ಅಯ್ಯೋ ದೇರ ಬಚ್ಚಿದ್ ಪೋಂಡು ನೂರು ಕಾಲೇಜ್ ಪೋಂತು ಕೋಡೆಲ್ ಇತ್ತೇನೆ. ಇನ್ನೊಂಜಿ ದಿನ ರಜೆ ಇತ್ತೀನಿ ಇಲ್ಲ ಪೋಪುನೆ ನಾನು ಎಂಕ್ ಪೋಪುನೆ ರಜೆ ಇಟ್ಲ. ಅಂಚಾದ್ ಬೊಕ ಬರ್ಸಗೊಂತು ಪೋಯರಂತ ಉದಸ್ಸಿನ ಆಪುಂಡು. ಕೋಡೆಂತು ಕಾಲೇಜ್ ಪೋತೆ ಫುಲ್ ಬರ್ಸ ಚಂಡಿ ಅಪಗಾತನವರ ವಾಪಸ್ ಇಲ್ಲ ಬರ್ಕಂದ್ ಬೊಕಲ ಪೋಯೆ. ಅಂಚಾದ್ ಫಸ್ಟೇ ಕೇಳ್ತೀನಿ ನಾನು ಫುಲ್ ಡೇ ಅನಾಗ ಒಂಥರ ಬೋರ್ ಆಪುಂಡು. ಇತ್ತೆ ಓಕೆ ಆಫ್ಟರ್ನೂನ್ ಮುಟ್ಟಾತ ಅಂದ ಆಪುಂಡು ಅನ ಉಂಡು. ಅಂಚಾದ್ ಇತ್ತೆ ನಾನು ಡ್ರೆಸ್ ಬರ್ಪೆ. ನಾನೊಂಜಿ ಫಸ್ಟ್ ಒಂಜಿ ಚಾ ಪರ್ಕ ಪೋಯಿ. ಈ ಎಂತ ಅಮ್ಮಲ ರಜೆ ದಾಪಣಾರೆಗ್ ಕೈ ಬೇನೆ, ಅವು ಕಮ್ಮಿ ಆತಿಜಿ. ಅವು ದಾದ ತಿಳಿ ಗೊತ್ತಿಜ್ಜಿ. ಮುಲ್ಪ ಒಂಜಿ ತುಚ್ಚಿ ತಿಂದು ಅದನ್ನು ಗೊತ್ತಿಜ್ಜಿ. ಎಂಕ್ ಫುಲ್ ಬಾತದ ಅಂಚನೆ ಮಸ್ತ್ ಬೇನೆ. ಅಂಚೆ ದಿನ ರಜೆ ಮಂತಲ ಎತ್ತೇರು ಪೋಯೆರ್ ಮರ್ದ್ ಪೋತೇರು ಆಂಡಲ ಕಮ್ಮಿ ಆತಿಜಿ, ದಾದ ಗೊತ್ತಿಜ್ಜಿ ಎಂಕ್ಲ. ಅಂಚ ಪಾಪ ಉಲ್ಲೇರಿತ್ತೆ. ಅಂಚಿ ತೆಂಬ ಒಂದು ಚಾದಿ ಕಬ್ಬಲ್ ಫಸ್ಟ್ ಚಾ ಪರೋಡು. ಒಂಜಿ ಫುಲ್ ಬೋಕಿ ಒಂಜಿ ಬೇನಾದ್ ಪೋಂಡು ಕೆಬಿತ ಪೋಯ್ ಬೇಂದು ಬೇಸಪ್ಪಗೆ ಕೈ ಬೇವ್ದು ಸೊಪ್ಪು ಕಮ್ತ ಅಲ್ಪ ಎದುರುಡು ಒಂಜಿ ಇಲ್ಲಡಿತ್ತೇನೆ ತಿಕ್ಕಂಡು ಅಲ್ಪ ಐಟ್ಲ ಇರೆಜ್ಜಿ ದಾಪಂಡಿ ತಂಡ ಒಂಚೂರು ಅಮ್ಮ ಇಲ್ಲೇರುತ್ತೆ. ಅಂಚೋಸ್ಕರ ಅರ್ನ ಆರೆ ಪಾಡು ಅದನ್ನು ಕಡಿದುಕೊಂಡು ಪಾಡು ಇರ್ತಾರೆ ಕೈಗೋಸ್ಕರ ಪಾಡುಗ ಅಂದ್ ಮಸ್ತ್ ಉಂಡೆ ಅಂದ್ರೆ ಫೋನ್ ಇಜ್ಜದ ಐಕೋಸ್ಕರ ಒಂದೊಂಜಿ ಪಾಂಡ ಮಾತ್ರ ಪೋಪುಂಡು. ಅವೊಂಜಿ ಕರೆಕ್ಟ್ ಗೊತ್ತು ವಾರ ಒಂಜಿ 2 ಸಲ ಪಾಡ್ಂಡ ಚಿತ್ತಂದೇನೆ ಕಂಟಿನ್ಯೂ ಮನ್ಪೋಡು ಉಂದುಲ್ಲೆ. ಅಂಚ ಅದಿತ್ತೆ ಪಾಡ್ಗೆ ತಾರೆ ಕಡೆ ಉಡು ಕಡೆ ಬರುದು ಅಪ್ಪು ಕುಜಲ ಚಿಕ್ಕ ಗಿರಿ ಪೋಡು ಒಡೆನ ಪೋದು ಬತ್ತರ ಅಂಚೆನೆ ಕುಜ್ಜಲ ಬುಡ್ತು ಬತ್ತರ ಪೂರ ಬೋ ಚಿಕ್ಕ ಅಂದೇನೆ ಬೇಕಾ. ಎಟ್ ನಾನೊಂಜಿ ಉಂಡು ಅವು ಎಟ್ಟೆ ಅವು ಮೋಲಿಜ್ಜ ಅವು ಮೂಲು ಪೋಲಿಜ್ಜ ಅಂಡ್ ಓಲ್ ತೂತಿಲ್ಲ ಜಿಂದುವೆ ಎಷ್ಟು ಉಪ್ಪು ಓಲ್ ಪೋಂಡಲ ಅವು ಇಜ್ಜೆ ಇಜ್ಜ ಅವು ಒಂಚೂರು ಗ್ರೀನ್ ಮಸ್ತ್ ಗ್ರೀನ್ ಉಪ್ಪು ಕಲರ್ ಚದಪ್ಪೆ ಮಂತ್ ಬರ್ಪೇನ್ ಕಡೆದು ಮಿಕ್ಸಿ ಉಂಡು. ಮಿಕ್ಸಿ ಒಂಜಿ ಕೊಡು ಜಾರು ಕಣಿತೀರು ಹೊಸದಾಯ್ತು ಬರ್ಚಿ ಇಲ್ಲೇಟೆ ಕಣಕ. ಹಲೋ ಎಲ್ಲೆಟ್ಟೆ ಏ ಸಣ್ಣ ಬಾರಿ ಒಂದು ನೀರು ದತ್ತನೆ ಐತ ಪುಂಟ ಕಡೆದು ಸೋ ಕಡೆ ಪುಂಟ ತಿನ್ನುತ್ತೆ. ಏ ಅವಳ ಬೋರುಂಡು ಚೂರೇ ಆಯ್ ನೈಟ್ಲ ಚೂರು ಬೂರ್ನು ಒಂಜಿ ಪಡಿತೆ ಪಾಡ್ ತಾರೀಕು ಪಾಡ್ಕ ತಾರೀಕು ಪಾಡ್ದು ಒಂಜಿ ಚೂರು ಪಡ್ತಾನಕ ಒಂಜಿ 10-15 ನಿಮಿಷ ಒಯ್ಪಡೆ ಫುಲ್ ಡ್ಯಾಂಡ್ರಫ್ ಆಪುಣಿಚ್ಚಿ. ಅಂಚ ಒಂಚೂರು ಪಾಡ್ಗಿತ ಅಮ್ಮೊಳ್ಳಿ ಪಾಡ್ದಾಂಡು. ಯಪ್ಪ ಮೋಣೆ ಗಿಡಿ ಅಂಡ್ ತಿಂಚು ದೆಕ್ಕೆ ಪೂರ ಬೂರ್ದು ಬಾ ಇಂಚ ಬೂರ್ದು ಅರಿ ಬಾಯ್ ತೊಲೆ ಕೈಪದ ಬಿಸ ಅವು ಇಡೀ ಬಾರಿ ಉಂಡು ಚಾನಲ್ ಅದ ಅವು ನೀರು ನೀರತ ದಿಕ್ಕ ಪಾಡ್ದು. ಅಂಚ ಅದು ಅರ್ಧ ಗಂಟೆ ಒಯ್ಪಾಡು ಬುಕ್ಕ ಸರಿಯಾ ಮೀಂಡ. ಅಂಚ ಸ್ಟಿಕ್ಕರ್ಲ ಒಳ ಬೂರ್ನ ಅಂದು ಶಿಟ್. ಅಂಚ ತುರೆ ಫುಲ್ ಪಂದದಿ ತಾತನಗೆ ಉಪ್ಪದ್ರ ಮಂಪುಂಡಿ ಕೋರಿ ಒಂಜಿ ಇಂಚು ಉಪ್ಪದ್ರ ಅಂದಿಜ್ಜಿ ಇಡೀ ಪೊರ್ತು ಉಪ್ಪದ್ರ ಮಂತಂದು ಪುಂಡಿ ಇಂಕ್ ತುಲೆ ಎಣ್ಣೆ ತುಲೆ ಐತೆ ತುಲೆ ಇಂದು ಐಕ್ ಪೋಡಿಗೆನೆ ಇಜ್ಜಿ ಐತೆ ಬತ್ತಂತಲ್ಲ ಇಂದಾ ತುರೆ ಪಕ್ಕದ ಕೊರ್ದೆ ತಂದೆ ತಿಂಬಿ ಪತ್ರ ಪೆರೆ ಪಂಚಿ ತುಲಿ ಪೂರ ಕೈ ಬೇವುದಾನೆ ಉಂಡು ಅಮ್ಮನಿ ಅಬ್ಬ ದಳಾಪುಚಿ ಬಿಟ್ಟೆ ಅಂತ. ಅಂಚ ಇತ್ತೆ ಈ long net end ಮಂತಂದಿಲ್ಲ. Click video please subscribe, like, share, bye.